ಸರಸ್ವತಿ ನಮಸ್ಸೋಭ್ಯಂ ವರದೆ ಕಾಮರೂಪಿಣಿ ವಿದ್ಯಾರಂಭಂ ಪರಿಶ್ಯಾಮಿ ಸಿದ್ಧಿ ಬಹುದು ಮೇ ಸದಾ ಮಾತಕ್ಲೆಗ್ಲ ಶಾರದಾ ಪೂಜೆದ ಎಡ್ಡೆಪ್ಪುಲು ದಾಯಪನಗ ಶಾರದ ಪೂಜೆ ಎಂಕುಲು ಮಲ್ತೊಂದುಲ್ಲ ಅಂಚಾದ ಶಾರದಾ ದೇವಿನ ಆಶೀರ್ವಾದ ಮಾತಕ್ಲೆಗ್ಲ ಇಪ್ಪಡು ಒಂದು ಶಾರದಾ ಪೂಜೆ ಮಲ್ದಿನಾನಿದ ವ್ಲಾಗ್ ಆಂಡ ಅಪ್ಲೋಡ್ ಮಲ್ಪನಗ ಲೇಟ್ ಅವು ಶಾರದಾ ಪೂಜೆ ಎಂಕ್ಲ ಕಾತಿಯೇನಿ ಟ್ಯೂಷನ್ ಸುರುತ ವರ್ಷದ ಸುರುತ ಶಾರದಾ ಪೂಜೆ ನಮ್ಮ ಎಲ್ಲ ಮೂಡ್ಬೆಟ್ಟಿಡ್ ಮಲ್ತಿದ್ದ ದಯಪಂಡ ಮೂಡ್ಬೆಟ್ಟಿಡ್ಲ ಕಾಂಡೆ ಟ್ಯೂಷನ್ ಕೊರೊಂದಿತ್ತೆ ಅಂಚಾದ ಶಾರದಾ ಪೂಜೆ ಮಲ್ತಿನಿ ಖುಷಿ ಆಂಡ್ ದಯಪನ್ನಗ ಸುರುತ ಶಾರದಾ ಪೂಜೆ ಏನಾಣಲ್ಲ ಅಂಚಿಂಚ ತಪ್ಪಾದಿತ್ತಂಡ ದೇವರ ಖಂಡಿತ ಮಾಪ್ನಟ್ಟೊಂದು ಬಾರಿ ಪೊರ್ಲುಡು ಶಾರದಾ ಪೂಜೆ ನಡತ್ತಂಡೆ ಪೂಜೆ ಮಲ್ತಿನಾರು ಪೊಪ್ಪ ಎನ್ನ ಅಂಚೆನೆ ಇನ್ನಿತ ದಿನ ಜೋಕುಲು ಬತ್ತಿತ್ತೆರು ಕೆಲವೆರು ಬರ್ರೆಗೆ ಆತುಜಿ ದಾಯಪನ್ನಗ ಮಾರ್ನೆ ಮಿತ ಕೆಲವೆರು ಪೂಜೆದ ವಿಸಿಟ್ ಇತ್ತೆರು ಅಂಚೆನೆ ಎನ್ನ ಫ್ರೆಂಡ್ ಬತ್ತಿತ್ತಲು ಎನ್ನ ಕಾಲೇಜ್ ಮೇಟ್ ಎನ್ನ ಕಾಲೇಜ್ ಒಟ್ಟಿಗೆ ಕಲ್ಪುನಿ ಅಂಕುಲು ಎನ್ನ ಕಾಲೇಜ್ ಇಪ್ಪನ ಒಂಜಿ ಬೆಸ್ಟ್ ಫ್ರೆಂಡ್ ಆರ ಅಂಚನೆ ಜೋಕುಲು ಮಾತ ಬತ್ತಿತ್ತೆರು ದೊಡ್ಡಲ ಬತ್ತಿತ್ತೆರು ಅಕ್ಕಲ ಬತ್ತಿತ್ತಲು ಎಂಕುಲು ಒಂಜಿ ಗ್ರೂಪ್ ಫೋಟೋಕಲ ಕಾತ್ಯಾನಿ ಟ್ಯೂಷನ್ ಕ್ಲಾಸಸ್ ಒಂಜಿ ಸಂಸ್ಥೆ ಆರಂಭ ಮಲ್ಪನ ಪಂಡ ಒಂಥರ ಸಾವಿರ ಯೋಚನೆ ಇದು ಆರಂಭ ಮಲ್ಪುವ ಅಂಚನೆ ದೇವರನ ಆಶೀರ್ವಾದದ್ದು ಎನ್ನ ಸಂಸ್ಥೆ ಒಂಜಿ ಎಂಕೇತ್ ಬೋಡು ಅಂಚ ನಡತೊಂದುಂಡು ನನ್ನಲಾತ್ ದೇವರನ ಆಶೀರ್ವಾದ ಬೋಡು ದೇವರನ್ನೇ ಆತೇನ ನಮ್ಮ ಜೀವನೋಡು ಯಾಪಲಂಚನೆ ಅವರಿಯಾಗ ಹಾಳು ಮನ್ಪರೆಗಳ ಬಲ್ಲಿ ಒರಿಯನ ಸುದ್ದಿಗೆ ಪೋರಿ ಬಲ್ಲಿ ನಮ್ಮ ಮಾತಿಗೆ ಇತ್ತದು ದೇವರು ನಮ್ಮೊಂದಿತ್ತಂಡು ಆತೆ ಅಂಚನೆ ಎಂಕಲೆ ಮಸ್ತ್ ಖುಷಿ ಆಂಡ್ ಈ ದಿನ ಮಾತ ಜೋಕುಲು ಪೂರ ಬತ್ತಿತ್ತೇರು ಪಾಪ ಕೆಲವೇರು ದೂರ ಬೈದೇರು ದಾಯಪನ್ನಾಗ ಅಕ್ಕಲ್ಲ ಐದೇರು ಪಂತ ಒಂಜಿ ಪಾತೆರೆಗೆ ರೆಸ್ಪೆಕ್ಟ್ ಕೊರದು ಬೈದೇರು ಸೊ ಮಸ್ತ್ ಖುಷಿ ಆಣ ಅಂಚನೆ ಇಲ್ಲ ಅಂಚನೆ ಎಂಕ್ಲು ಉಣಸಗದಾದ ಮಾಡ್ತಿತ್ತಪ್ಪನ್ನಾಗ ಬೇಬೆ ಆಂಟಿ ಪೂಜೆದ ಬಗ್ಗೆ ಅನಿಸಿಕೆ ಬಣ್ಣೆ ಈರು ಬೊಕ್ಕ ದೊಡ್ಡಡ ದೊಡ್ಡ ಈರು ಬನ್ನಿ ಇವತ್ತು ಶಾರದಾ ಪೂಜೆ ಇಬ್ಬರದಿಂದ ಚೆನ್ನಾಗಿ ಮಾಡಿದ್ರು.
ಮಕ್ಕಳನ್ನು ಸೇರಿಸಿ ಹೊಟ್ಟೆ ತುಂಬ ಊಟ ಪಾನಕ ಸರ್ಬತ್ ಕಷಾಯ ಎಲ್ಲ ಮಾಡಿ ಕೊಟ್ಲು. ಪಣ್ಣೆ ಈರ್ ಪನ್ನೆ ಪೂಜೆ ಎಂಚಾಂಡ್ ಪೂಜೆ ಎಲ್ಲ ಚೆನ್ನಾಗಿ ಈರ್ ಪನ್ನೆ ಯಾವ ಚೆನ್ನಾಗಿ ಆಗಿದೆ. ಪನ್ನ ಎಂಚಾಂಡ್ ಪೂಜೆ ಪೂರ ಸರಿ ವಾಯ್ಕಂಡ ಥ್ಯಾಂಕ್ ಯು ಬತ್ತಿನೇಕ್ ಆಯ್ಕಂಡು ಮನಸ್ಸು ಬರ ಕರೆಕ್ಟ್ ಆತಂಡು ಅಪ್ಪಳ ಬರ ಎಡ್ಡೆ ಮತ್ತು ಭಜನೆಗೆ ರೆಡಿ ಮಾಡ್ತೀವಿ. ಒಂದು ದೀಪ ಬರ್ತಾ ದೀಪ ಬರ್ತದ್ದು ಹಂಗೆ ಮಾಡ್ತೀವಿ. ನೀರ್ ಮಾಡ್ತಲ್ಲ ಉಪ್ಪಾಡು ಉಪ್ಪಾಡು ಒಂಜಿ ಕಾರ್ಯಕ್ರಮ ಪೊರ್ಲ ಆವೊಂದುಂಡ ಐಕ್ ಮಸ್ತ್ ಜನತ ಸಹಕಾರ ಬೋಡು ಎನ್ನ ಟ್ಯೂಷನ್ದ ಜೋಕ್ಲ ಆದಿಪ್ಪಡ್ ಬೈದಿನಂಚಿತ್ತ ಮಾತ ಒಂಜಿ ಏನು ಪನ್ಪೆರ ಅತಿಥಿಲಿ ಬಿನ್ನೆರ ಆದಿಪ್ಪಡ್ ಅಂಚನೆ ಪೂರ ವ್ಯವಸ್ಥೆ ಪೊರ್ಲ ಗಂಟೆಡ್ ಮಲ್ದಿನಿ ಎನ್ನ ಅಮ್ಮಗ್ ಸ್ಪೆಷಲ್ ಥ್ಯಾಂಕ್ಸ್. ಅಂಚನೆ ಪಪ್ಪಗ್ಲ ಎಡ್ಡೆ ಮಲ್ದೆರೆ ಹೆಲ್ಪ್ ಮಲ್ದೆರ್. ಸೊ ಆಕ್ಲಿಗ್ಲ ಸ್ಪೆಷಲ್ ಥ್ಯಾಂಕ್ಸ್. ಉಣಸ್ಲಂಚನೆ ಬಾರಿ ಖುಷಿ ಆಂಡ್ ಅಮ್ಮ ಬಾರಿ ಲಾಯ್ಕ್ ಮಲ್ತಿರ್ತಾರೆ ಹಪ್ಪಳ ಆಜಾದಿನ ಬೊಕ್ಕ ಎನ್ನ ಫೇವ್ರೆಟ್ ಪಾಯಸ ಎನ್ನ ಪಣ್ಣೆಕ್ಕೆ ಎಂಕ ಹಾಲು ಪಾಯಸ ಮಲ್ತಿರ್ತಾರೆ ಖುಷಿ ಆಂಡ್ ಅಂಚನೆ ಜೋಕುಲು ಇಲ್ಲಾಗ ಪಿದಾಡಿಯರು. ಥ್ಯಾಂಕ್ ಯು.
ಅವರ ಅಂಚಿ ಪೋಪಿನವರ ಇಂಚು ಒಡೆ ಪೋಪಿನ ಗೊತ್ತಿದ್ದು ತೂ ಓಡು ಬಂಡೆ ಯಾಲ ಪತ್ತೊಂದು ಇದಕ್ಕೆ ಗಂಟೆ ಎಂಚ ಮುಟ್ಟ ಪೈಸ ಯೋಚನೆ ಮಲ್ತು ಬೊಕ್ಕ ಪೋಯಿ ಥ್ಯಾಂಕ್ ಯು ಬರ್ತೀನಿ ಜೋಕ್ಲಿಲ್ಲ ಸರ್ ಒಂದು ಆ ದಿನ ಕಲೆ ದಿನ ಅಂಚೆತ್ನ ಫೋಟೋ ಗ್ರೇ ಕಲರ್ದ ಒಂದು ಪೇಪರೆಲ್ಲ ಬತ್ತಿತ್ತಡ ಅಂಚನೆ ಮಸ್ತ್ ಖುಷಿ ಆ್ಯಂಡ್ ದೇವರನ ಆಶೀರ್ವಾದ ಮಾತಕ್ಲಿ ಕ್ಲಿಪ್ಪಾಡು ಪೂರ ಎಡ್ಡೆ ಯೋಚನೆ ಮಲ್ಪಲೆ ಎಡ್ಡೆ ಯೋಚನೆ ಮಲ್ತದ ಎಡ್ಡೆ ಬೇಲೆ ಮಲ್ಪಲೆ ಅದಾಗ ದೇವರ ಖಂಡಿತ ಇಪ್ಪೇರು ನಿಕ್ಕಲ ಮನಸ್ಸಿಗೆ ಏನೋ ಖುಷಿ ಹಾಕೊಂಡು ಅಂಚನೆ ನಿಕ್ಕಲಿಗೆ ಒರಿಯಾಗ ತೊಂದರೆ ಆವಂದ್ಲಿಕ್ಕ ನಿಕ್ಕಲು ಇತ್ತದ ನಿಕ್ಕಲ ಬೇಲೇನು ಮಲ್ತಂಪೂಲೆ ಮಾತಕ್ನ ದಿನ ಎಡ್ಡೆ ಪಡು ಮಾತಕ್ಲಿಗ್ಲ ಎಡ್ಡೆ ಅವಡು ಅಂಚನೆ ಚಾನಲನ್ನು ತೂಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂತೀನಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಪ್ರತಿದಿನಲ್ಲ ಒಂದು ವಿಶೇಷವಾದ ಕಲ್ಪರೆಗೂ ಪುನಃ ಅಂದರೆ ಪ್ರತಿದಿನಲ್ಲ ವಿಶೇಷವಾದ ಒಂದೊಂದು ವಿಷಯನ ಕಲ್ಪಲೆ ಪಣ್ಣೊಂದು ನೆಕ್ಸ್ಟ್ ವೀಡಿಯೋ ತೆಕ್ಕಾಗ ಥ್ಯಾಂಕ್ ಯು.